ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್. ಮಾತ್ರೆಗಳ ನಮಸ್ಕಾರ. ಗುಡ್ಡು ಈವ್ನಿಂಗ್ ಗುಡ್ ನೈಟ್. ಆ್ಯಕ್ಚುಲಿ ನೈಟ್ ಶೂಟ್ ಮಾಡ್ತಂದು ಅಂಜಿ ಎಲ್ಲಿ ರೀಲ್ಸ್ ಶೂಟ್ ಆವೊಂದುಂಡು. ಅಂಜೆರಡು ಮೂಜಿ ರೀಲ್ಸ್ ಶೂಟ್ ಮಲ್ಪೆರ ಮುಂಚ ಅಂಜಿ ಇಲ್ಲಿ ಲಾಗ್ಲ ಮಲ್ಪಗಂದು ಪ್ಲ್ಯಾನ್ ಮಾಡ್ತಾ. ಸೊ ಪ್ರಿಪರೇಷನ್ ಮಾತಾ ಆವೊಂದುಂಡು ಎಲ್ಲಿಯ ಮಟ್ಟದ ಒಂಜಿ ಮಲಯಾಳಂ ಫಿಲ್ಮುದ ಒಂಜಿ ರೀಲ್ಸ್ ಒಂಜಿ ಫಿಲ್ಮುಡು ಇತ್ತಂಡು ಒಂಜಿ ಜೈ ಜೈ ಪನ್ಪುಡು ಒಂಜಿ ಫಿಲ್ಮ್ ಬರ್ಪುಂಡು ಐತೊಂಜಿ ರೀಲ್ಸ್ ಉಂಡು ಐನೊಂಜಿ ಮಲ್ಪುಗ ಅಂದ ಅತಿ. ಸೊ ನಮ್ಮ ಸ್ಟಾರ್ಟ್ ಮಲ್ಪುಗ ಶೂಟು ಮೂಳು ಚೈತು ರೆಡಿ ಆತಳು ಮೂಳು ನಮ್ಮ ಕುಂಟ ಬದ್ರೆ ಪೂರಿಕಲ್ಲಿ ಹಾಯ್ ಅಂಚ ಜೈ ಜೈ ರೀಲ್ಸ್ ಬೇಗಲ ಭಯಂಕರ ಇಷ್ಟ. ಎಂಚ ಪೂರ್ವಿಕ್ ಜೈ ಜೈ ಮನ್ಪುಣೆ ಮನ್ಪಗೆ ಜೈ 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 ಮನ್ಪಗೆ ಎಲ್ಲ ಎಲ್ಲತ್ತು ಕೋಹಡೆ ಮುರಾಣಿ ಅಂಚ ನಮ್ಮ ಸೆಟಪ್ ರೆಡಿ ಆತಂಡ್ರಿ, ಕ್ಯಾಮ್ರಾ ರೆಡಿ ಆತನ ಸ್ವಲ್ಪ ಅಂಚ ಅಂಚ ನಮ್ಮ ಅಚ್ಚಾಯ್ತು ಭಾರಿ ಇಷ್ಟ ಇಲ್ಲ ಆತಾರೆ ಜೈ ಜೈಗೆ ಅಂಚ ನಾನೈತೆ ರೀಲ್ಸ್ ಶೂಟ್ ಆವಡಾತಿ. ಓಕೆ ನಮ್ಮ ರೀಲ್ಸ್ ಸ್ಟಾರ್ಟ್ ಮಾಡ್ಬೇಕು. ಆ ಶೂಟ್ ಸಾಂಗ್ ಮೇಕಪ್ ಆತ ಜನ ಮೇನ್ ಜನತೆ ಅಂದ್ರೆ ರೆಡಿ ಆಗಿತ್ತು ಅಂದು ಫೋನ್ ತುಲೆ ಯಾನ್ ರೆಡಿ ಆಯ್ತು ಅಂದು ಯಾನ್ ಕ್ಯಾಮರಾ ಪೂರ ಸೆಟ್ ಮಾಡೋದು ಅನ್ನಗ ಲೇಟ್ ಆಂಡೆ ಸ್ಪೀಕ್ ಆತ ಓಕೆ ಏ ಬೈ ಐ ಹ್ಯಾಡ್ ಇಟ್ ಕಡೆ ಒಟ್ಟು ಫೋನ್ ಐತೆ ಡಿ ವೈರ್ ಮಾತಂದು ಪೂರ ಕ್ಯಾಮರಾ ಸೆಟ್ ಆತ ಬರ್ಫುಲ್ ನೆಚ್ಚಿ ಮಾರೆ ಚೀನಾ ಆಕ್ಚುಲಿ ದೈಕ ವಾರ್ತ ಸ್ಪ್ರೇ ರೇಟ್ ನೀರು ನೀರು ಅಲ್ಲ ಟಾಟಾ ಇಂಚಿನ ನರಮಾಗಿ ಉಂಟ ತೂಲ ನೆನ್ನೆ ಚಿಕನ್ ತುಲ ತುಲ ಅದು ಬ್ಯಾಸೆಂಜ ಬೇಸೆಚ್ಚ ಆಯ್ಕೆ ಐಕ್ಲ ಮೆನ್ಷನ್ ಅಂದ್ರೆ ಇದು ಆಯ್ಕೆ ಬೆಟ್ಟಿರ ಇಂಚಾವ ಲೆಫ್ಟ್ ಆವ ರೈಟ್ ಆವ ಸೈಟ್ ಅವರ್ಚಿಗ ಆಯ್ಕೆ ಬೆಟ್ಟಿರ ರೈಟ್ ಆವ ಲೆಫ್ಟ್ ಆವ ಇಂಚಿನ ಪದ ನಮಗೊಂದು ಒಂದು ಇಂಚನ ಅದು ಗೊತ್ತಾ ನಾವು ಮನ್ಫೆ ಅದಕ್ಕರೆ ಓಕೆನಾ ದಾದಮೆ ಚೈತ್ರಾಗ ನಮ್ಮ ಪೂರ್ವಿಕರಿಗೆ ಭಾರಿ ಖುಷಿ ಆಗುಂಡು ಹೇಗೆ ಚಿಕ್ಕ ಲಾಂಟಿ ಒಂದು ಇಂಚ ಹನುಮಂತನಾಗ ರೀಲ್ಸ್ ಅನ್ನು ಓಲ್ ಕುಲ್ಲೇರ ಬನ್ನಿ ಇಂದ ಓಲ್ ಕುಲ್ಲೇರ ಬನ್ನಿ ಅವಲತ್ತ ಇದಾಯ ಮೂರು ಬತ್ತೀನಿ ಕುಲ್ಕುಲ ಅವಳ್ಕುಲ ಒಳ್ಳೆ ಬಿದ್ದು ಅವಳ್ಕುಲ ಅವ ಅವಳ್ಕುಲ ಓಕೆ ಆಲ್ರೆಡಿ ಕಲಿಂಬಳನ್ನ ಬರಿಜ್ಜಿ ಕಲಿಂಬನ್ನೆ ಕೊಲ್ಲೋದು Okay, ಕಲಿಂಬ ಬರಿಜ್ಜ ಯಾವಾಗ ಅದಕ್ಕಲ್ಲ ಓಕೆ ಅಂತ ಸೈಡ್ ರೈಟ್ ಸೈಡ್ ಜಯ ಜಯ ಬಂದೂರವ ಬಂತು ಬದ್ದಿಲ್ಲ ಅವನಿಗೆ ಮತ್ತೆ ಜಯ ಜಯ ಮನಸ್ಸಿನವಾಗಿ ಗೋಳಿ ಅವ ಒಂದು ಇರ್ತಾನದ ನಮ್ಮ ಆ್ಯಕ್ಟಿಂಗ್ ತೋರ್ನದ ಓಕೆ ಸುಮ್ಮನೆ ಕಸ ಮಾಡ್ತೀನಿ ಪಿಂಚ ಈ ಸೈಡ್ ಗಾಯ್ಸ್ ನಮ್ಮ ಒಂದು ಶೂಟ್ ಮಾಡ್ತಾರೆ ಏತು ಭಂಗ ಒಂದುಂಟು ಪ್ರಾಬ್ಲಮ್ ಅದಿದ್ದಕ್ಕೂ ಫುಲ್ಲು ಒನ್ನಾಗಿ ಅನ್ಬಿಟ್ಟ
ಇದೆ. ಸರಿ ನೆಕ್ಸ್ಟ್ ಸಾಂಗ್ ರೆಡಿ ಸರಿ ಸರಿ ಅಂತ ಸರಿ తెలిపొచ్చా సీరియస్ టెలిఫోన్ నా ఆంటీ ఇంచరీ సాల్వ్ అవును నేను తెలుపుకున్నా ಓಕೆ ಏನು ಚಾಂಡೆ ಸ್ಟಾರ್ಟಿಂಗ್ ಅಂತೂ ತಿಳಿತು నీకు ಸಾಕದು ಉಂಟು ಸ್ಟಾರ್ಟಿಂಗ್ ಅದು ಎಂಗಲ್ನ ಮೇಯ್ನ್ ಎಂದಂಚಿತ್ತ ಈ ಮಾಡಲ್ದ ಮೇಯ್ನ್ ಪ್ರಾಬ್ಲಮೇ ಅವು ತೆಲಿಪುಡಿ ಜಾಸ್ತಿ ತೆಲಿಪೆರ ಶುರು ಮಂದನ ಕಂಟಿನ್ಯೂಸ್ ತೆಲೀಕೇನೆ ಬಕದಾಲ ಹೆಚ್ಚಿ ಬೇತೆ ಗುಡ್ ಕರ್ಲಿ ತೆಲಿಪು ನೆಡ್ಡೆ ಬಟ್ ಕೆಲವೊಂದು ಸರ್ತಿ ಶೂಟ್ ಆವಡು ನಿತ್ ನಮ್ಮ ಒರಿಯೆ ಆವಡತ್ತ ಪೂರ ಶೂಟ್ಲ ಮಲ್ಪೊಡು ಗುಡ ಮೂರ್ಲ ತೂವೋಡು ಮೊಬೈಲ್ಲ ತೂವೋಡು ಆ್ಯಕ್ಟ್ಲ ಮನ್ಪೊಡು ಒರಿಯೆ ಮನ್ಪೊಡ ಚೂರು ವರ ಬಂಗ ಆಪ್ನದತಿ ಅವನ್ ಯಾಕ್ಸಿ ಬರ್ತೀನಿ ಪೋರಿಕ್ ಅವನ್ ಯಾಕ್ಸಿ ಬರ್ತೀನಿ ಪೂರಿಗೆ ಕೊಂಚ ರೀಲ್ಸ್ పంపకనా ఈరే కొంచెం రీల్స్ పంపకనే ఓ వాళ్ళ రీల్స్ ఉండే ఈరు తూతినా అంతే ఈరెగ్ కొంచెం రీల్స్ మల్పకనా ఓ రీల్స్ ఉండి ఈరెగ్ మల్పారా ఓ పద్యం ఉంటా మెగ వాళ్ళ దీపావళికి అవే మన దీపావళికి పద్యం ఉందాం ಓಕೆ ಗಾಯ್ಸ್ ಒಂಜಿ ರೀಲ್ಸ್ ಶೂಟ್ ಆನಂತರ ಸೆಕೆಂಡ್ ರೀಲ್ಸ್ ಪ್ಲ್ಯಾನ್ ಆವೊಂದುಂಡು ಸೊ ಪ್ರಿಪರೇಷನ್ ಆವೊಂದುಂಡು ಒಂದು ಪಿದೈಡ್ ಶಾರ್ಟ್ ಉಪ್ಪುನು ಸೊ ಅಂಚ ಪ್ರಿಪರೇಷನ್ ಪ್ರಾತ ಪೂರಿಗೆ ಪೋತುಜೆ ನನಲ ಮೂರು ಬಾರಿ ಒಂಜಿ ಇಂಟ್ರೆಸ್ಟ್ ಕಾತುಕೊಂಡುದೆ ದಾದ ಮನ್ಪೆ ಮೂಕುಲೊಂದು ಚೈತು ಮೂಲು ಕೂಡ ಒಂಜಿ ಕಾಸ್ಟ್ಯೂಮ್ ರೆಡಿ ಆಯಲಿ ನಾರ್ಮಲ್ ಇಲ್ಲದ ಡ್ರೆಸ್ ನಾರ್ಮಲ್ ಇಲ್ಲ ಡ್ರೆಸ್ ನಿತ್ತ ಇಲ್ಲ ನಾರ್ಮಲ್ ಡ್ರೆಸ್ದ ಅಂಚ ಚೂರು ಮ್ಯಾಚಿಂಗ್ ಡ್ರೆಸ್ ಚೂರ್ಗೆ ಒಂಚೂರು ಡಾರ್ಕ್ ಗ್ರೀನ್ ಮತ್ತು ಲೈಟ್ ಗ್ರೀನ್ ಸೊ ಇತ್ತೆ ಕೂಡ ಒಂದು ಶಾರ್ಟ್ ದೆಪ್ಪ ರೆಡಿ ಆವನಲ್ಲ ಒಯ್ ಶುರು ಮಾಡ್ಬೇಕ ಸಡನ್ ಪಡ್ಕೊ ನಾನು ಇಂಚು ಬಣ್ಣ ಪಡ್ಕೊ ಇದನ್ನಂತ ಕೂಚು ಈ ಇಂಚಿಗೆ ಏನಾದ್ರು ತೂವೊಂದಪ್ಪ ಹಿಡಿದು ಬೊಕ್ಕ ಗೊತ್ತಂದ ಅವು ಒಂಚೂರು ಸ್ಲೋ ಮಾಡ್ಕೊ ದೇ ಓಲ್ಲರೇ ಅಂತ ಹೇಳಿದ್ರೆ ಮೂರೇ ಹಾಕ್ತು ಕೊಡ್ಬೋದ ಯಾ ಬರ್ಪುಣೆ ಅದಲ್ಲ ಬರ್ತದೆ ಇಂಚ ಅಂಚ ಸಡನ್ ಹೊಡಿತು ಓಕೆ ಟೇಕ್ ಆಯ್ತಾ ರೆಡಿ ಇಡಬಲಿಗೆ ಹೋದ ಬಲಿ ಸಾರಿ ಸಾಕೆಟ್ ಆಗ್ತದೆ ಓಕೆ ಅಡೆ ಮುಟ್ಟ ಬಕ್ಕ ಬಣ್ಣ
ಎಕ್ಸ್ಪ್ರೆಷನ್ ಕೊಡ್ತಿತ್ತು ನಮ್ದು ಶಾರ್ಟ್ ಇದ್ದೆ ಆಯ್ತು ನಾನು ಒಂದು ಕೊಡ್ದು ಎಕ್ಸ್ಪ್ರೆಷನ್ ಕೊಡ್ದು ಕಲಿತಂಗೆ ಶಾರ್ಟ್ मतलब प्लेन ನನ್ನ ಬಲೆ ಜಾರು ನಿಂತೆ ಟೊಮ್ಯಾಟೊ ಇತ್ತಂದಿದ್ದು ತೂಲೆ ಗಾಯ್ಸ್ ಒಂಜಿ ಟೇಕಿದೆತ್ತ ಅವು ಕರೆಕ್ಟ್ ಬರ್ತಿಜಿ ಮಿಸ್ ಆಗಿ ಶಾರ್ಟೆಡ್ ಅವ ನಾನು ನೇರ ಮುಟ್ಟಿಯರ ನೀ ಮುಟ್ಕೊಂಡು ಓಪು ಜಿ ರೆಕಾರ್ಡ್ ಆಗಿ ಮುಟ್ಕೊಂಡು ಚೋರ್ ಎಕ್ಸ್ಪ್ರೆಷನ್ ಕೊಡು ಈ ಬ್ಯಾಡ್ ಬಾಯ್ ಇಯೇ ಅಂದು ಕೇರಿ ನನೆ ಬಂದ್ಪುಣ್ಣೆಟೆ ಯಾರು ಮುರುಗುಲೊಂದಿತ್ತೆ ಪುನದಿತ್ತೆ ಕುಲೊಂದಿತ್ತೆ ಕುಲೊಂದುಲ್ಲ ಅಂಡ ಓಕೆ ಅಂಡಲ ಚೂರು ಚೂರು ಪತ್ತಂಚೆ ಯಾರು ಓಡಿಗ ಹಾಕೋದು ಹಾಕೋಣ ಓಕೆ ತಾನೆ ಧಾರೆ ಡಿಸ್ಕನೆಕ್ಟ್ ಸ್ಟಾರ್ಟ್ ready ta guys second take the peraponnalla third take second avu reels onji reels papa chaitana musuntu gonju ubbinanchina paristhiti varidini ee reel idu enchaadu chaitu ಖುಷಿಯಾಗ musuntu ubbinege ಖುಷಿಯಾಗ್ಬಿಡೋದು first time ಅಟ್ಟೆ ಉಬ್ಬಿನಿಗೆ ಖುಷಿಯಾಗ್ಬಿಡುತ್ತೆ ರೀಲ್ಸ್ ಮಾಡ್ಬಿನಿಗೆ ಖುಷಿಯಾಗ್ಬಿಡುತ್ತೆ ಉಬ್ಬಿ ಬಿಡ್ಬೇನಾ actually reels idea ಕೊಡ್ತಾರೆ ಜನ ಬೇರೆ ಗುಡ್ ಓಕೆ ಬೈ ಅದಾ ಈ ಪಲ್ಲೆ ಇಂದೆ ಎಡಬಲಿಗೆ ಅವರ ಬಲಿ ಬೋ ಕಾಂಗಿಲು ಟಿಕ್ಕಡ ಪುರು ಉಬ್ಬಿನ ಜಾಬೂಡು ಬೂನ ದಮ್ಮ ಕುಂಟು ಹಿಂದೆ ಇದೇ ಬಲ್ಲಿಗೆ ಅವರ ಬಲ್ಲೆ ಅಂತ ಅವು ಲೇಟ್ ಆಗಿ ಲೇಟ್ ಆಗಿ ತೂಲೆ ಅನ್ನ ಒಂಜಿ ರೀಲ್ಸ್ ಮಾಡ್ತಾರೆ ಎತ್ತು ಬಂಗ ಉಂಡು ತೂಲೆ ಲೇಟ್ ಆಗಿ ഞാൻ പറഞ്ഞ ടൈമിങ്സ് മാച്ചാണ് ഈ ബഹിര സൗലഭ്യമില്ല ರೀಲ್ಸ್ ಜಂಬರ್ಡಾವ 4 ಸಾರಿ ಉಬ್ಬಿ ಅರದೀಕ ನೆಂಚಾಣ ಉಬ್ಬಿ ನಾರ್ಮಲ್ ರಿಯಾಕ್ಷನ್ ಗೆನ್ಗ ಉಬ್ಬಿನ ಗಡಿ ಗಡಿಪುದು వచ్చేనండి ಸರಿ ಐದು ಬಂದು ಅವು ಪಂಡವೇ ನಮಕ್ ಡ್ರೆಸ್ ಪಾಡ್ದಿತ್ತ
ಅವು ಚಂಡಿ ಅದು ಈ ಡ್ರೆಸ್ಲ ಚಂಡಿ ಆಯ್ತನ ಅಪ್ಪಗೆ ಎಂದಲ್ಲ ವಾನಮ್ನದು ದಟ್ಟ ಒಂದು ಆ್ಯಕ್ಚುಲಿ ಅವೇ ಬಂಗ ಉಂಟು ನಮ್ಮ ಒರಿಯೇ ಮಲ್ಪಣ್ಣದ ಫ್ರೇಮುದು ಇಯರ್ ಫ್ರೇಮ್ ಮಿಸ್ ಆಪಣ ಕೆಲವೊಂದು ಸರ್ತಿ ಅಂಚ ಚೂರು ಮಿಸ್ ಆನ ಮೂಜಿ 4 ಟೇಕ್ ಅಂಚ ಅಂಡು ಬೇಕಾರೆ ಟೇಕ್ ಸರಿ ಬತ್ತಿಚಿ ಆಲ್ಮೋಸ್ಟ್ ಲಾಸ್ಟ್ ಟೇಕ್ ಓಕೆ ಅಂದು ಆಪುಂಡು ಕಾಯ್ಜಿರದಾದ ಅಂತಾರೆ ಅಡ್ಜಸ್ಟ್ ಮಲ್ಪನದ ಆತ ಈ ವಿಡಿಯೋದ ನಿಕ್ಲ ರೀಲ್ಸ್ ಮತ್ತೆ ಬತ್ತದ ಉಪ್ಪುಂಡು ಆಲ್ಮೋಸ್ಟ್ ರಿಲೀಸ್ ಆದಪ್ಪುಂಡು ತೂಲೆ ಶೇರ್ ಮಲ್ಪಲೆ ಐನ ಸಪೋರ್ಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಾಡಿ ಬೊಕ ಚೈತ್ರ ಉಬ್ಬಿಲೆ ಉಬ್ಬಿರ್ಚಿ ಅಂಚ ನಮ್ಮ ಪೂರ್ವಿಕ್ ನನ್ನಲ್ಲ ಪೋತಿಜಿ ಪೂರ್ವಿಕ್ ಎಂಚ ನಂದು ರೀಲ್ಸ್ ಚೋಕಾಡ ರಟ್ಟುಂಡ ಈ ಬಗ ಪಿರೋಡ್ದ ಮುಸುಲ್ದು ಕೊಡ್ದು ಬಲ್ದಿನಿ ಪೂರ್ವಿಕ್ ಗೊಂತ ರಟ್ಟುನಿಗೆ ಹೆಂಗ ಯಾನ ಉಬ್ಬಿನಾಗ ಈ ರಟ್ಟು ನೀರಿಗೆ ಚೂರಾತಿ ಮಾಲೆ ಜಾವೆ ಇದೇ ಬಲಿಗೆ ಅವರ ಬಲ್ಲೆ ಅಂತ Oh no! Gapada sa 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 gapada pada. ಓಕೆ ಗಾಯ್ಸ್ ಇತ್ತೆ ಮೂಜಿನ ರೀಲ್ಸ್ ಶೂಟ್ ಆವೊಂದುಂಡು ಎಂಕಲ್ಲ ಸೆಟಪ್ ಇತ್ತೆ ಕೂಡ ರೆಡಿ ಆತನ ಡ್ರೆಸ್ಸಿಂಗ್ ಪೂರ ಚೇಂಜ್ ಆಂಡು ಇತ್ತದಂಜಿ ಸೀನುಡು ಕಿಸ್ಸಿಂಗ್ ಸೀನ್ ಉಂಟು ಚೂರು ಸೆನ್ಸಾರ್ ಸೀನ್ ಇತ್ತಪ್ಪನಿ ಇತ್ತೆ ಮೊಲು ಹೀರೋಯಿನ್ ರೆಡಿ ಆತಲ್ಲಿ ಅಂಚ ನಮ್ಮ ಸೆಟಪ್ ರೆಡಿ ಆತಂದು ಪೂರ ಓಕೆ ಮೂಜಿನ ರೀಲ್ಸ್ ಶೂಟ್ ಮಾಡ್ಬೇಕ ಮೂಜಿನ ರೀಲ್ಸ್ ಗಂಜಿ ಮುಲ್ದಿಯಾರ ಸೆಟಪ್ ಆವಡು ಓಕೆ ರೆಡಿ ತಪ್ಪಕ್ಕೆ ತಿರ್ಕೊಡು ಸ್ಲೋ ಆಗಿ ಅವು ಕುಸಿಟ್ಟು ತಿರ್ಗೋಡಿ ಇಲ್ಲ ಹಾಕ್ರೊಟ್ಟಿಗೆ ತಿರುಗಿಸಾರ ಹಾಕಿ ನನ್ನ ತಿರುಗಿಗೆ ಹಾಂ ಪಟಕ್ಕ ತಿರ್ಕೊಡು ನಾನು ಆ ಸ್ಪೀಡ್ ಅವರು ರೀಲ್ಸ್ ಜಂಬಾಳ 4 ಕೀಸ್ ಎಕ್ಸ್ಟ್ರಾ ದಿಕ್ಕನ್ ರೆಡಿ ಸೂರ್ಯ ಮುಂಚೆ ತಿರುಗಿಯಲ್ಲ ಸರಿಯ ಫ್ರೇಮ್ ಎಂಟ್ರಿ ತೋಜುದ ರೆಡಿ ರೆಡಿಯಾ ಆಕ್ಷನ್ Sorry, ഞാനെന്ത് സീനാണ് one last correct ready ajal take action ಓಕೆ ಗಾಯ್ಸ್ ಇತ್ತೆ ಆಯ್ತಾ ಯಾಕಡೆ ಮಲ್ತನ ರೀಲ್ಸ್ದ ಚೂರು ನೆಕ್ಸ್ಟ್ ದ ಪಾರ್ಟ್ ಒಂಚೂರು ಬೇದ ಡ್ರೆಸ್ ಆಯಿರುತ್ತಂಡು ಸೊ ಐಕ್ ನಮ್ಮ ಚೈತ ತೋಲೆ ಪ್ರೀ ವೆಡ್ಡಿಂಗ್ದ ಡ್ರೆಸ್ ಪಾಡ್ದು ರೆಡಿ ವೆಸ್ಟರ್ನ್ ಎಂಗ್ಲ ಪ್ರೀ ವೆಡ್ಡಿಂಗ್ ಮಾತ ಅಂದೇನು ಯೂಸ್ ಮಾಡ್ತಿತ್ತಿ ಅವು ಅವಳು ಪೂಂಕೆ ಬಾತದಿತ್ತೇನೆ ಅಂಡ ಪೂಂಕೆ ಹಾಕ್ತೀಯ ನೀವೇ ಹಂಚಾಯಿನಿತ್ತ ಕೂಡ ಫಾರ್ ಶೂಟ್ ಮಾಡ್ತಂದಿಲ್ಲ ಅಪ್ಪ ಶುರು ಮಾಡ್ಬೇಕದ ಪೋಸ್ಟ್ ವೆಡ್ಡಿಂಗ್ ರೀಲ್ಸ್ ಎಂಕಲ್ಲ ಅಂಕಲ ರೀಲ್ಸ್ ಅವಸ್ಥೆ ಪಂಡದ ಜನ
ಏನು ಮಾಡ್ತದೆ ಮೂಲಿಂದ ಸರಿಯಾಗಲ್ಲ ಓಕೆನಾ ಯಾಕಂದ್ರೆ ಅಷ್ಟೇ ರೆಡಿ ರೆಡಿಯಾ ರೆಡಿ ರೆಡಿ ಆಕ್ಷನ್ ಹಾಯ್ ನೇ ನಿನ್ನ ಬಿಟ್ಟಿದ್ದೆ ದೂರ ಇರು ಓಕೆ ಗಾಯ್ಸ್ ಫೈನಲಿ ನಮ್ಮ ರೀಲ್ಸ್ ಶೂಟ್ ಮುಗಿಂದು ಮೂಜಿ ರೀಲ್ಸ್ ಶೂಟ್ ಮಾಡ್ತಾ 8 ಗಂಟೆ ಸ್ಟಾರ್ಟ್ ಮಾಡ್ತದೆ ಎನ್ಮರೆಗೆ ಸ್ಟಾರ್ಟ್ ಮಾಡಿ ಎನ್ಮರೆಗೆ ಸ್ಟಾರ್ಟ್ ಮಾಡ್ತು ಇತ್ತು 9 ಗಂಟೆ 1 ಗಂಟೆದ ರೀಲ್ಸ್ ಶೂಟು ಭಯಂಕರ ಫಿಲ್ಮ್ ಮಾಡ್ತಾನೆ ಈ ನವನೆ ಮಲ್ತೀಚೇರ ಅಂದು ಅಂಚೆ ಎಂಗ್ಲ ಶೂಟ್ ಫೈನಲಿ ಡನ್ ನನ್ನ ಔಟ್ಪುಟ್ ಎಂಚ ಬರ್ಪುನೊಂದು ಐತು ಹೊರ್ತು ನಿಖಲ್ ತೂದುಪ್ಪಾರೆ ಆ್ಯಕ್ಚುಲಿ ಟೆಂಕ್ಲೆ ಗೊತ್ತಿಜಿ ಎಂಚ ಬರ್ಪುಂಡು ಪಂಡು ನನ್ನ ರಿಯಾಕ್ಷನ್ಸ್ ಸೊ ನಿಖಲ ಸಪೋರ್ಟ್ ಉಪ್ಪಾಡು ಐನತ್ತು ವೀಡಿಯೋ ಶೇರ್ ಮಲ್ಪಲೆ ನಮ್ಮ ಇನ್ಸ್ಟಾಗ್ರಾಮ್ ಪೇಜ್ ಫಾಲೋ ಮಲ್ಪಲೆ bkcreation official ಪಂದ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು ಎಲ್ಲ ಫಾಲೋ ಮಲ್ಪಲೆ ಅಂಚನೆ ನಮ್ಮ ಯೂಟ್ಯೂಬ್ ಚಾನಲ್ ಐನಾತ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಲೈಕ್ ಮನ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ಸ್ ಪಾಡೊಂದುಪ್ಲೆ ಅಂಚನೆ ಮಾತೆರೆಗ್ಲ ನಮ್ಮ ಚಾನಲ್ದ ಬಗ್ಗೆ ಪಲ್ನೆ ಆಕ್ಲಿಗೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪರೆ ಪಲ್ನೆ ಅಂಚ ನಿಖಲ ಮೋಕೆ ಇಂಚನೆ ಉಪ್ಪಾಡು ನಿಖಲೆಗೋಸ್ಕರ ಇತ್ತು ಮಾತ ಒಂಜಿ ಎಂಟರ್ಟೈನ್ಮೆಂಟ್ ಮನ್ಪುಡು ಪನ್ಪುಡು ಒಂಜಿ ದೃಷ್ಟಿ ನಾವು ಬಂಗ ಬರೊಂದುಪ್ಪುನು ಸೊ ನಿಖಲ ಸಪೋರ್ಟ್ ಉಂಡು ಪಂಡಿ ಎನ್ನುವ ಅದ ಅಂದ ಓಕೆ ಅಪ್ಪಗ ಈ ಲಾಗ್ ನಾನು ಇಡೀ ಎಂಡ್ ಮಂತ್ ನೆಕ್ಸ್ಟ್ ಲಾಗ್ ತೆಗಿಗ ಅದನ್ನ ಟೇಕ್ ಕೇರ್ ಬೈ see you ಸಿ ಯು